Hello, Namaskara Matarigla. Welcome back to the channel on the beautiful aina Sunday evening. Enkuli Sunday dura poya gotta odupanda video tole. Deppu chocolate deppu and video maltondulli dai adda paruntulla. Bye. Ing bocchi balle. Inge onji ink timpavnu. Okay, show your face at least. Games. ಒಂಜು ತಿನ್ನಾನು ನಾನು ಒಂಜಿ ಫೋರಂ ಮಾಲ್ ಉಡ್ಲ ಸಿಟಿ ಸೆಂಟರ್ ಅಲ್ಲಿ ಓ ಜಿಮ್ಮಿ ನಿನ್ನ ಗ್ರೀನ್ ಕಲರ್ ದ ಈ ಮಲ್ಲೈ ಬೊಕ್ಕ ಹೋದಿತ್ತು ನಾವ ಡ್ಯಾಡ್ ಅತುಲ ನನ್ನ ಮೂಲೆ ಸೆಟಲ್ ಆಪೇರ ಅನ್ ಕಾರ್ತು ವಾವ್ ಪ್ಯಾಂಟಲೂನ್ಸ್ ಪೂರೆಕ್ಲ ಇನ್ನೊಂಚು ಮಂಡೆ ಅಡ್ಡ ಬರ್ಪುನತ my head is the look at that yeah was TV I get kordu मेरेग फोटो बोडा अंद okay wait ನಿಕ್ ನೆರ್ಪೆ ವಯ್ಯನೊಟ್ ಪಾತೆರೊಂದಿತ್ತಾತ ದಾಯ ಬುಡ್ದು ಬತ್ತೀನಿ ನಾನು ನಮ್ಮ ಓಲುಲ್ಲಪ್ಪನ ಅಟ್ ಲೀಸ್ಟ್ ಎಂಕುಲು ಓಲುಲ್ಲ ಎಂಕುಲಿನಿ ಫೋರಂ ಮಾಲ್ ಬೈದಾವೆ ಡ್ಯಾಡ್ ಅನ್ ಎದುರು ಕಡಪುರಿಯ ಪ್ಲೀಸ್ ಇರೋ ಒಂಚೂರು ಎದುರು ಪೋಲೆ ಎಂಕಲೆ ಪಾತೆರು ಓಕೆ ಅನ್ ಎದುರು ಅಂದಾರ್ ಪಾಪ ಎದುರು ನಡತೊಂದು ಪೋಂದುಲ್ಲೆ ಎಂಚನ ವಿಡಿಯೋ ಕಂತು ಬರ್ತಿದ್ದಾರೆ ಅಟ್ ಲೀಸ್ಟ್ ಎದುರು ಪೋಲೆ ರೆ ಕ್ಷಯ ಪುನತ ಅನ್ ಕಡತು ಬುದ್ಯ ಓ ಬಾರ್ ಬರ್ಪುದಿ ಅಲ್ವಾ ಡ್ರೈವಿಂಗ್ ಗಡ್ ಪಾತೆರ್ನಿ ಈ ದಾದಾ ಪಾತೆರೊಂದುಲ್ಲ ವಿಡಿಯೋಗೆ ಬರ್ಪೇರಾರು ಏಪು ಬರ್ಪೇರೆ ನಾವು ವಿಡಿಯೋಗ ಏ ನಿಕು ಪೊತ್ತುಲೆವೆ ಬೊಕ ಮೇರೆ ಪಾಡ್ಲಿ ಆಮೇಲೆ ನಿಜ ಅಲ್ಲ ಪಾಡ್ಲಿ ಆಗ ಏರೋ ಅವ್ರಿ ಪಾಡ್ದಿತ್ತೇರೋ ಆಲ್ರೆಡಿ ದಾದಾ ಅನ್ಪಂಡ ದೈವರ್ ಪೂಜೆ ಪಂಡ ಒಂದು ಬೇರೆ ಕ್ಯಾಮರಾ ಶೈ ಉಂಡು ಅಂಚ ಬರ್ ಪೂಜೆ ಅವೇ ಬೇಜಾರು ಮಂತನು ತನಿಷ್ಲ ಬರೋಂದೇ ಓಕೆ ಪೋಯ್ ತಾತೆ ಡಿಯರ್ ಚಾಕ್ಲೇಟ್ ತಿನ್ನರೆ ಎನ್ನ ಕೈತಲ್ಲಿ ಬರ್ತೀನಿ ವಿಡಿಯೋ ಗತ್ತು ರಿಲಯನ್ಸ್ ಡಿಜಿಟಲ್ಗೆ ಬರ್ತಾರ ನಾವು ಫೇವ್ರೇಟ್ ಪ್ಲೇಸ್ ವೇತ ಮೊಬೈಲ್ ಟು the iPhone to arrange iPhone we are going in oppa first time ni kallu paadtera my ಏನ ಮೊಬೈಲ್ ಏನ ಮೊಬೈಲ್ ನಾನು ಪಂಪಿನಿ ಡ್ಯಾಡನ ಮೊಬೈಲ್ ಎಡ್ಡೊಂಡು ಆಕ್ಚುಲಿ ಡ್ಯಾಡ ನಮಗೆ ಅಲ್ಪ ತಾಗದು ನಿರೆ ಗೊತ್ತಾಂಡ್ ಆಯ್ನ ಗೇಮ್ಸ್ ಗೊಬ್ಬಾವೆ ಪಂತೇರ ಐಕ್ಯ ಆರ್ ನಮಗೆ ಆತೇನಿ ಫುಲ್ ಆಫ್ ಸೌಂಡ್ ಯಾಲ ಒಂಚೂರು ಗೇಮ್ಸ್ ಸ್ಪಾನ್ಸರ್ ಮಲ್ಪುಗ ಅಂದೇನೆ ಬಟ್ ಈ ಯಾರಿಗೆ ಸಪೋರ್ಟ್ ಬಂತ ಒಬ್ಬ ಶಬ್ದ ಕಿರಿಕಿರಿ ಮಾರಯ್ಯ ಗೊಬ್ಬುಗ ಏನು ಗೊಬ್ಬುಗ ಉಂಟು ಬಾಲೆ ಕ್ರಿಕೆಟ್ ಅತ್ತ ಗೊಬ್ಬೊಲಿ ಮುಲ್ದಾದ ಉಂಡು ದುಂಬುದ ಪುರಾಲ ಒಂದು ಪುರ ವೇಣುರುಡಿತ್ತು ನ್ಯಾನ್ ತೂತೆ ಉಂದು ಮಿಡಲ್ದ ಒಂದು ದಾದ
ದಾದ ಅನ್ಗೊತ್ತಿಚ್ ಬಾಲೆ ಅವು ಪೂರ ದುಮ್ಮುದ ಪೂರ ಫೋಟೋಸ್ ಅಂದ ಬಾಲೆ ತೂಲ ದುಮ್ಮುದನ ಇತ್ತೆದನ ಗೊತ್ತಿಚ್ಚು ಬಾಲೆ ದುಮ್ಮುದ ಟಿಫಿನ್ ಬಾಕ್ಸ್ ತುಲ ತುಲ ಪಿತ್ತಳೆದ ಏಪ ತೂತೀನಿ ಒಂದು ಪೂರ ತೂತನ ಓ ಪಿಕ್ಚರ್ಡ್ ಅಟ್ಟಿಲುದ ಪೂರ ಒಂದು ಪೇಂಟಿಂಗ್ ಮಲ್ಪರೇತ್ ಬಂಗ ಉಂಡು ಗ್ರೇಟ್ ಅಕುಲು ಪೇಂಟಿಂಗ್ ಮಲ್ದಿನಕುಲು ತುಲ ಏತ್ ಡೀಟೇಲ್ಡ್ ಬುಟ್ಪಾದೆರ್ ತುಲ ಅವು ಗಡ್ಡ ಕುಜಲ್ ಪೂರ ಬಾಜನ ಪೂರ ನೈಸ್ ಪೂಯ ಹಾರರ್ ಹೌಸ್ ಹೋಗುವನ ಹಾರರ್ ಹೌಸಿಗೆ ನೋ ಕ್ರಿಕೆಟ್ ಗೊಪ್ಪುಗ ಯಾನ್ ನಿನ್ನ ಹಾರರ್ ಹೌಸ್ ನಮ್ಮ ವಿಲ್ ಗೋ ಓಕೆ ಅದೇ ಮೂಡ್ ಆಫ್ ಮಲ್ತೋನೊಚ್ಚಿ ನಮ್ಮ ಇಡೇಟ್ ಪೋಯಿ ಮೂಡ್ ಆಫ್ ಮಲ್ತೋನೊಚ್ಚಿ ನಮ್ಮ ಗೊಪ್ಪುಗ ಅವಳು ಓಲ್ ಗೊತ್ತುಂಡೆ ಗೇಮ್ಸ್ ಗೊಬ್ಬಿಜ ಕಾರ್ಡ್ ಮಿಸ್ ಆತುಂಡು ಆ ಹೊಸ ಕಾರ್ಡ್ಗೆ ಎಕ್ಸ್ಟ್ರಾ 510 ರೂಪೀಸ್ ಕೊರೋಡು ಪಂಡೇರ ಐಕೆ ಪ್ಲಾನ್ ಡ್ರಾಪ್ ಮಂತ ಕಾರ್ಡ್ ಉಪ್ಪುನಾಗ ದಾಯ್ ಇಲ್ಲಡ್ ಮಿನಿ ಉಂಡು ಒಕ್ಕಡೆ 510 ರೂಪೀಸ್ ಎಕ್ಸ್ಟ್ರಾ ಕೊರೋಡು ಅಂತ ಐಕ್ ಪಂಡ ಗೊಬ್ಬನ್ ಬೊಚ್ಚಿ ಈ ಸಲ ಅಂದ ಸೊ ವೇಟ್ ವಿಲ್ ಪ್ಲೇ ಕ್ರಿಕೆಟ್ ಬೊಕ್ಕ ಹಾರರ್ ಹೌಸ್ಗೆ ಅನ್ಕೊನಪೇನಿ ನಾನು ಕ್ರಿಕೆಟ್ ಡ್ಯಾಡ ಗೊಬ್ಬಾವೇರು ఒక డాడ మాత్రం అయితే సద్యకు ನಮ್ಮ ನಿರ್ವೇರೇನ್ ಗುಡ್ದು ಅಲ್ಪ ಲೆಗ್ ಮಸಾಜ್ ಫುಲ್ ಆತುಂಡು ನಿಕ್ ದಾಯ ಬಾಲೆ ಕ್ರಿಕೆಟ್ ಅಲ ಬುಲುಂಡು ಕ್ರಿಕೆಟ್ ಐ ಮಸ್ತ್ ಅರ್ಜೆಂಟ್ ಮಂತೆ ನಮಗೆ ಕ್ರಿಕೆಟ್ ಗೊಬ್ಬ ಬೊಕ್ಕ ಹಾರರ್ ಹೌಸ್ ಗೊಬ್ಬ ನಾನೊಂದು ಇಂಚ ಕ್ಯಾಮರಾ ಪತ್ತೊಂದೆ ತೂಲಾಗೆ ಅಲ್ಪ ಲೆಫ್ಟ್ ಸೈಡ್ ಇಂಚ ತೂಂಡುದೆ ಓ ಮೈ ಗಾಡ್ ಬರ್ಪನ ಗೋಸ್ಟ್ ದೆಗ್ಲ ತೊಲಾಯಿ ಬರ್ಪ ಜಾಸ್ತಿ ಎದುರು ಹತ್ತು ನೋಡಿ ಮುಸುಂಡುಗ ಅಂದ ರೆಕಾರ್ಡ್ ಆತುಂಡು ಮಗ ಅವಳು ಬುಲ್ಪು ನೀ ಕೆಂಚ ಪೆಟ್ಟು ಕೊರ್ಪೆ ಪಂಡ ಪಿದೈ ಬಲ್ತು ಜೋತಿರ್ಪೆ ಹಾ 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 ಧೈರ್ಯ ಉಂಟಾ ಹತ್ತು ಭೂತನ್ ಧೈರ್ಯ ಉಂಟಾ ಈ ಎಣ್ಣೆ ಲೆಕ್ಕ ಇಜ್ಜಿ ಈ ಲೆಕ್ಕ ಇಜ್ಜಿ ನಮ್ಮಲ್ಲಿ ಕಾರ್ಟೂನ್ ಗೊಂಬೆಲು ಪೂಜಾ ಬರಿಟ್ ರಿಯಲ್ ಗೋಸ್ಟ್ ಫಸ್ಟ್ ಟೈಮ್ ಪೋಪುನದ ಫಸ್ಟ್ ಟೈಮ್ ಆ ವಾಚಣ ಈ ಒರಿಯ ಪೋಪನಾ ಚೂರು ಪೋಡಿಗೆ ಯಾನ್ಲ ಡ್ಯಾಡಲ್ಲ ಎತ್ತುಂಡ ಬರ್ಪಾರ ಎಂಚ ಪ್ಯಾಂಟ್ ಚಂಡಿಯ ವಪಿರ ಬನ್ನಾಗ ಬರಿಟೊಂಜಿ ಜನ ತುಲ ಏಪ ಬನ್ನಾಗಲ್ಲ ಲೆಗ್ ಮಸಾಜ್ ಜನ ಬಾಡಿ ಮಸಾಜ್ ಅಂದ ಐಕಲ ಅವೇ ಸೇಮ್ ಕಾರ್ಡ್ ಯೂಸ್ ಆಪುನ್ಗೆ ಕ್ರಿಕೆಟ್ ಇಲ್ಲ ಎಕ್ಸ್ಟ್ರಾ 5-10 ರೂಪೀಸ್ ವೇಸ್ಟ್ ಆಫ್ ಮನಿ ಯಾನ್ ಅವೇ 5-10 ರೂಪೀಸ್ ಇಡು ನಮ್ಮ ನೆನ್ನೆ 510 ರೂಪೀಸ್ ಏನ ನೇರ್ಲ ಎನ್ನೆ ಕಂಜೂಸ್ ಅಂದು 510 ರೂಪೀಸ್ 510 ರೂಪೀಸ್ ಚಪ್ಪಲ್ಲಿ 510 ರೂಪೀಸ್ ಪಂಡ ಕಾರ್ಡ್ ಉಪ್ಪುನಾಗ ಕಾರ್ಡ್ ತೆತ್ತೋನು ವೇಸ್ಟ್ ಆಯ್ತಾ ಸತ್ಯಪನ್ ಅಂದ ಈ ಮಲ್ಲ ಬೊಕ್ಕ ಅಂಚ ದಿನ ಒಂದೊಂಜಿ ಕಾರ್ಡ್ ದೆತ್ತೋನು ಎಕ್ಸ್ಟ್ರಾ ಕೊಡ್ದಾವ ಇಟ್ಟು ಎಂಕಲೆಗೆ ಒಂಜೆ ಕಾರ್ಡ್ ಹಾಕೊಂಡು ದೆತ್ತೋನಾರೆ ಮರ್ಲುಂಡ ಇಲ್ಲಡ್ ಕಾರ್ಡ್ ದಿ ಒಂದು ಎಕ್ಸ್ಟ್ರಾ 500 ರೂಪೀಸ್ ಕೊಡ್ದು ದೆತ್ತೋನಾರೆ ನೋ ವಿ ಆರ್ ನಾಟ್ ಮ್ಯಾಡ್ ನಾನು ಅವ್ರ ಬಂದಾಗ ಕಾರ್ಡ್ ಪತ್ತೊಂದು ಬತ್ತದ ಗೊಬ್ಬರಿ ಆತೆ ಪ್ರಾಬ್ಲಮ್ ಸಾಲ್ವ್ ಬೇಜಾರಂಡೇರಿಗೆ ಬೇಜಾರಾಂಡಲ್ಲ ಮಲ್ಲೇಜ್ ಯಾನ್ 500 ರೂಪೀಸ್ ಕೊಟ್ಬಿಚ್ ವೇಸ್ಟ್ ಆಫ್ ಮನಿ
ಬಾಕಿ ತನೀಶ್ ಕಾಲಿ ಪಿದೈಡೆ ಇಂಚೊಂಡು ಉಲ ಎಂಚೊಪ್ಪು ಅವು ತೂವರೆ ಒಂಚೂರು ಏರ್ನ ಲೆಕ್ಕ ಉಂಟು ಗೊತ್ತುಂಡ ಬಲೆ ತೂಲಗೆ ಸರಿ ನಿನ್ನ ಲೆಕ್ಕ ಉಂಟು ಭಾರಿ ಧೈರ್ಯ ಉಡುಲ್ಲೆ ಉಲಾಯ್ ಪೋಂಡ ಗೊತ್ತಾವು ಅವು ನಡತೊಂದೆ ಬರ್ಪುಂಡು ನಿನ್ನ ಕೈತಲ್ಲಪ್ಪ ಗೊತ್ತಾಪುಂಡು ನಿಕ್ ಗೊತ್ತೋದಿನ ಬೇಬಿ ಉಂಟು ಬಬಲ್ ಬಾಲ್ ತೆರಕ್ಕೆ ಬರ್ತೇನೆ ರಡ್ಡು ನಾನು ತಿರ್ತಿದ್ದಿಲ್ಲ ఈ పాయింట్ లాస్ట్ కి వచ్చింది ತಿರ್ತುಂಡ ಮಸ್ತ್ ತಿರ್ತುಪ್ಪೊಡು ಬಾಲೆ ಓ ನಾನು ಒಂಚ ಹಾಕಿ ಫುಲ್ ಉಂಡತ್ತ ಅಂಚ ತುಜ ಪಾಯಿಂಟ್ ದೇನಕುಂಡ ಅಂದರಲ್ಲಿ ಓ 3 shots 3 balloons oh 8 ball 8 shots 8 balloons damar ಇಚ್ಚಿದ ಮಾರಲ್ಲಿ ಇಚ್ಚಿದೆ ಇರೆ ವೇಸ್ಟ್ లాస్ట్ వన్ ಒಂದು ಆಪ್ಷನ್ ಉಂಟು ಅದಕ್ಕೆ ಬಲೂನ್ ಹಾಕಣ ಒಂದು ಗೇಮ್ ಫ್ರೀ ತಿಕ್ಕೊಂಡು ಆಕ್ಚುಲಿ ಇದರಿಂದ ಬಾಲ್ ತರ್ತಾರೆ ಅವರು ತಿಂಗಳ ಸ್ಟ್ರೈಟ್ ಕೀ ಉಂಟದೆ ನಾನು ಐಕ್ ಹಾಕಿದ 200 ಕ್ಯಾಶ್ ಬ್ಯಾಕ್ ಓಕೆ ಬೋರ್ ಚಂದ ಬೆಲೂನ್ ಹಾಕಡ ಆ ಬಂದಾಯ್ ಓಹ್ ವಾ ತನೀಶ್ ಒಂಜಿಲ ವೇಸ್ಟ್ ಮಾಡ್ತಿದ್ದೆ ಗುಡ್ ಗುಡ್ ರಿಯಲಿ ಗುಡ್ ಏ ತನೀಶ್ ಮೈ ಗುಡ್ನೆಸ್ 10 shots 10 ತೂದ ನಾನು ಒಂಜಿ ಬುರುಡು ಒಂದೇ ಶಾಟ್ ಫ್ರೀ ಗೇಮ್ ಇದು ಗೊಬ್ಬ ಹೋಗ್ಬಿಟ್ಟೆ सत्ते एनर्जी चांडावा पैसा वसूल मनता पूरा गेम ला फर्स्ट क्लास गुब्बियाరు 10 shots 10 balloons डमार मंतदाరు ఒక पूरा पेप्सी दा टिन ओंदुंडते अवेन पूरा पदर ಒಂಜಿ गेम फ्री तिक्कुनिक्कु तनीश क्लेवर बॉय ಕಾರ್ ಉಪ್ಪುನ ಕಾರಣ ಸೀದಾ ಪಾರ್ಕಿಂಗ್ ಲಾಟ್ಗೆ ಪೋಡು ಬೊಕ್ಕ ಅಲ್ಪರ್ದೆ ಎಂಕುಲ್ ಸೀದಾ ಮಾಲ್ ದೋಲೈ ಬರೋಡು ಅಂಚಾದು ಮಾಲ್ದ ಎದುರು ಇಂಚ ಮಾತ ಗೌಜಿ ಆವೊಂದು ನನ್ ಗೊತ್ತೇ ಇಜ್ಜೆ ಎಂಕಲೆಗ್ ತನೀಶ್ ಗ್ಲಾಸ್ ಇಡ್ತುದು ಪಂಡೆ ಚೆಂಡೆ ಪೂರ ಆವೊಂದು ನಂದು ಸೊ ಲೆಟ್ಸ್ ಗೋ ಡೌನ್
ನಿಕಲೆ ಗೊತ್ತುಂಡೆ ವರ್ಮ ದಿನಲ ಫೋರಂ ಮಾಲುಡು ಬೇತೆ ಬೇತೆ ಪ್ರೋಗ್ರಾಮ್ಸ್ ಉಂಡು ಸೊ ಅಂಚ ಅದು ಮೂಲೊಂಜಿ ಬೋರ್ಡ್ ಪಾಡ್ದಿತ್ತೇರು ನಿಕಲೆಗ್ಲ ಮಿನಿ ಪೋರ್ ಐತುಂಡ ಪೋಲಿ ಸ್ಟಾಪ್ ಮಲ್ಪುಲೆ ವಿಡಿಯೋನು ಸ್ಟಾಪ್ ಮಲ್ತದು ಒವ್ವೋ ದಿನ ಒವ್ವೋ ಪ್ರೋಗ್ರಾಮ್ ಉಂಡು ತೂದು ಸೇವ್ ಮಲ್ತದು ನಿಕುಲ್ಲ ಓ ಅಂಡಲ ನಾಟಕ ತೂವರೈತುಂಡ ನಾಟಕ ದಾನಿ ಪೋಲೆ ಪಿಲಿ ನಲಿಕೆ ತೂವರೈತುಂಡ ಪಿಲಿ ನಲಿಕೆ ದಾನಿ ಪೋಲೆ ನಿಕುಲ್ ಡಿಸೈಡ್ ಮಲ್ತು ವಿಡಿಯೋ ಪಾಸ್ ಮಲ್ತದು ಸೇವ್ ಮಲ್ತದು ಫೋರಂ ಮಾಲ್ ದಂಚಿ ಪೋಲೆ ಯಾನ್ ಪ್ಲಾನ್ ಪಾಡ್ದೆ ನಾಟಕ ಮಿನಿ ಪೋ ಕಾಂಡ ಅಂದ್ ಲೆಟ್ಸ್ ಯಾಪುಂಡ ಹಿಜ್ಜ ಸೊ ಇದು ಪೂರ ಆಯ್ ಬೊಕ್ಕ ಅಲ್ತ ಕೆಲವೊಂಜಿ ಪೂರ ಪ್ರೋಗ್ರಾಮ್ ತೂಯರತ್ತೆ ಎಂಕುಲ್ ದಾದ ತೂಯ ಅಂದ ಅವು ತೂದು ಪಿರ ಸೀದಾ ಎಂಕುಲು ಮಾಲ್ದವಲ ಬತ್ತ ಸ್ಪಾರ್ಕ್ ಪೋಕ ಸ್ಪಾರ್ಡ್ ದಾದಂಡಲ ಆಫರ್ ಉಂಡ ತೂಕ ಪರ್ಬದ ಲೆಕ್ಕಡು ಅಂದ್ ಪೋಯ ಮೂಲ್ ಪೂರ ಮೀನ್ ಪೂರ ಉಂಡತೆ ಜಸ್ಟ್ ಉಂದೇನ್ ದಾಲದೆತ್ತೊಂಜ ಎಂಕುಲ್ ಜಸ್ಟ್ ತೂಯಿನಿ ಮಾತ್ರ ತೂವರೆ ಖುಷಿ ಆಪುಂಡು ಆ ಫ್ರೀಜರ್ ನೀಟ್ಲಿ ಅರೇಂಜ್ ಮಲ್ತದು ಇದು ಉಪ್ಪಿರತ್ತೆ ತೂವರೆ ಮಸ್ತ್ ಖುಷಿ ಆಪುಂಡು ಅಂಚಾದ ಅಡಿಗೆ ತೂವೊಂದಿತ್ತೆ ಅಂಚೆನೆ ವಿಡಿಯೋಲ ಕ್ಯಾಪ್ಚರ್ ಮಲ್ತೆ ನಿಕಲೆಗ್ಲ ತೂವರೆ ತಿಕ್ಕಡು ಅಂದ್ ಬೊಕ್ಕ ಸ್ವೀಟ್ಸ್ ಪರ್ಬಗ ಸ್ವೀಟ್ಸ್ ಬೋಡತ್ತೆ ಸ್ವೀಟ್ಸ್ ದ ಎಡೆಡ್ ಆಫರ್ ಉಂಡು ಒಂಜೆಕೊಂಜಿ ಫ್ರೀ ಇದು ಮಾತ ಸ್ವೀಟ್ಸ್ ಉಂಡು ಸ್ವೀಟ್ಸ್ ಮಸ್ತ್ ಬೈದುಂಡು ದಸರಾಗ ಮೇಲ ಕೆಲವೊಂಜಿ ಫೋಟೋಸ್ ದೆತ್ತೊಂಡೇರು ಆಯುಧ ಪೂಜೆಗೆ ಆಫೀಸಿಗೆ ಪೂರ ಕೊನೋಡತ್ತೆ ಐಗೋಸ್ಕರ ಕೆಲವೊಂಜಿ ಬೋಡಿತ್ತಿನ ಫೋಟೋಸ್ ಪೂರ ದೆತ್ತದು ಸೇವ್ ಮಲ್ತು ದೀತೀರು ಇದು ಮಾತ ಸ್ವೀಟ್ಸ್ ಉಂಡು ಗೋ ಅಂಡ್ ಗ್ರಾಬ್ ಇಟ್ ಸೂನ್ ಬಾ ಅಂತೂ ಇಲ್ಲಾಗ ಬತ್ತದು ಮುಟ್ಟಿ ಯಾವೆ ಯಾನ್ ದಾದ ಪಂಡ ಮಸ್ತ್ ಟಯರ್ಡ್ ಪಂಡ ಕಾರ್ ಮಸ್ತ್ ಬಚ್ಚೊಂದುಂಡು ದಾಯ ಪಂಡ ಯಾನ್ ಹೀಲ್ಸ್ ಅಂತೆ ಪಾಡುನ ಕಡಿಮೆ ಮಲ್ತದೆ ಬಟ್ ಇನ್ನಿತ ಡ್ರೆಸ್ಗೆ ಹೀಲ್ಸೇ ಸೂಟ್ ಆಪುನಂದು ಪಾಡೋನ್ ಪೋತೆ ಯಾನ್ ಸೊ ಇನ್ನಿ ಮಾಲ್ ಇಡೀ ತಿರುಗುದು ಮಸ್ತ್ ನಡತದಾತೆ ಅವು ಒಂದು ತೂಪುನ ಅಂಚಿ ಆ ಅಂಗಡಿಗೆ ಈ ಅಂಗಡಿಗೆ ತನಿಷ್ ನೋಟು ಗೇಮ್ಸ್ ಕತೆ ಅವು ಕತೆ ಪೂರ ತೂ ಇರತ್ತೆ ವೀಡಿಯೋಡು ಸೊ ಇನ್ನಿ ಮಸ್ತ್ ನಡತಾ ಅವು ಹೀಲ್ಸ್ ಪಾಡೋದು ನಡತಂಡ ಆಪುಂಡ ಅಲ್ಪನೇ ಕಾರ್ ಬೇನೆ ಸ್ಟಾರ್ಟ್ ಆತನ ಇಂಕ್ ಯಾನ್ ಅಲ್ಪ ಓಲೋಲು ಉಂತುವೆ ಅಲ್ಪ ಪೂರ ಚಪ್ಪಲ್ ದೆತ್ತಿದ್ದು ಸೈಡ್ ಹಿಡ್ದಿದ್ದು ಬಜಿ ಕಾರ್ ಉಂತು ನಾತ್ ಕಾರ್ ಬಚ್ಚೊಂದು ಇತ್ತುಂಡು ಇತ್ತೆ ಇಲ್ಲಾಗ ಬತ್ತಿದ್ದು ನನಗೆ ಒಂತೆ ಪೊರ್ತಾತೆ ಕಾರ್ ಬಚ್ಚುನ ಪೂರ ಕಡಿಮೆ ಆಪುಂಡು ದಾಯ್ಪಣ ಚಪ್ಪಲ್ ದೇದಾತೆ ಇತ್ತೆ ಆಲ್ಮೋಸ್ಟ್ ಆಲ್ ರಿಲ್ಯಾಕ್ಸ್ ಆತುಂಡು ನನ್ನ ಒಂತೆ ಪೊರ್ತುಡು ಸರಿ ಆಪುಂಡು ಹೀಲ್ಸ್ ಪಾಡುನ ಬೇರಾತ್ತು ಓಕೆ ಎನಿವೇಸ್ ಮಸ್ತ್ ನಡಪರೆ ಖಾಲಿ ಒಂಜಿ ಫಂಕ್ಷನ್ಗೆ ಪೋಪುನ ಅಥವಾ ದೂರನ ಪೋಪುನ ಸೀದಾ ಇಲ್ಲಾಗ ಬರ್ಪುನ ಮಲ್ಲ ಇಜ್ಜಿ ನಡಪರೆ ಇತ್ತುನ ಸ್ಪೆಷಲಿ ನಮ್ಮ ಹೀಲ್ಸ್ ಪಾಡ್ರೆ ಬಲಿ ಕಂಫರ್ಟೇಬಲ್ ಆಯ್ನ ಚಪ್ಪಲ್ ಪಾಡೋನ್ ಪೋಡು ಬಟ್ ಇನ್ನು ಡ್ರೆಸ್ ಇದ್ದಿನ ಕಾರಣ ಡ್ರೆಸ್ಗೆ ಸೂಟ್ ಆಪುಜಿ ಅಂತ ಪಾಡೋನ್ ಪೋದು ಇದೆ ಫುಲ್ ಟಯರ್ಡ್ ಓಕೆ ಇನ್ನಿತ ವಿಡಿಯೋ ಲಾಂಗ್ ಆಂಡು ರಡ್ಡು ಮನಸ್ಸಿಂಕ್ ಒರಾನೇ ಪಾಡೋಡ ಅಥವಾ ಪಾರ್ಟ್ 1 ಬೊಕ್ಕ ಪಾರ್ಟ್ 2 ಮಲ್ತು ಪಾಡೋಡ ಅಂದ್ ಪಾರ್ಟ್ 1 ಪಾರ್ಟ್ 2 ಮಲ್ತು ಪಾಂಡ ದಾದ ಆಪುಂಡು ಪಂಡ ಪಾರ್ಟ್ 1 ನಿಕ್ಲು ಭಾರಿ ಕಷ್ಟ ತೂಪುನು ಪಿರ ಪಾರ್ಟ್ 2 ನಿಕಲಿಗೆ ಆಲ್ರೆಡಿ ದಾದ ವಿಷಯ ಉಂಡೈಟನ್ ಗೊತ್ತುಪ್ಪುನು ಪಾರ್ಟ್ 2 ಮಿನಿ ತೂ ಆಯರ್ ನಿಕುಲು ಐಗೋಸ್ಕರ ದಾದ ಪಾರ್ಟ್ 1 ಪಾರ್ಟ್ 2 ಬೊಚ್ಚಿ ಒರಾನೇ ಪಾಡ್ವೆ ಲಾಂಗ್ ಆಂಡಲ ಮಲ್ಲೆ ಜೆಂಚನ ಸ್ಕಿಪ್ ಮಲ್ತು ದಾಂಡಲ ತೂಪೇರತ್ತ ಅಂದ್ ಆಪುಂಡು ಮೇ ಬಿ ಬೈ ಚಾನ್ಸ್ ಒಟ್ಟಿಗೆ ಪಂಡು ಒಂದು ವಿಡಿಯೋ ಲಾಂಗ್ ಆದುಪ್ಪುಡು ಸಾರಿ ಆಲ್ಮೋಸ್ಟ್ ಆಲ್ ಎನ್ನ ಕೈಟ್ ಅಲ್ಪ ಉಪ್ಪುನಾತು ಯಾನೇತು ಬರ್ತಿತ್ತೆ ಆತು ಗೊತ್ತಿಲ್ಲ ಒಂದು ಚೂಟ್ ಬರ್ತಿದ್ದು ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಅದೇ ಅನಿಕಲೆ ಬ್ಲಾಗ್ ಮಂತು ತುಚ್ಪಾವನು ಖುಷಿ ಆಡೊಂದೇನ್ವೆ ಈ ವಿಡಿಯೋ ನಿಡೆಗೆ ಮುಗ್ಯಾವೆ ಬಟ್ ದುಂಪು ಮುಗ್ಯಾನಾಗ ಈ ವಿಡಿಯೋನ ಎಂಡ್ ಮಲ್ಪನಾಗ ಒಂಜಿ ಪಾತಿರದಾದ ಪಂಡ ಕೆಲವರ ನಮ್ಮ ಏರೆಗಾಂಡಲ ಮಸ್ತ್ ಸ್ವೀಟ್ ಆದುಪ್ಪ ಮಸ್ತ್ ನಿಯತುಡುಪ್ಪ ಮಸ್ತ್ ಉಪಕಾರ ಮಲ್ಪ ಬಟ್ ಆಂಡಲ ಉಪಕಾರ ಸ್ವೀಟ್ನೆಸ್ ಏತ್ ನಿಯತಿತ್ತುಂಡಲ ಕೆಲವರಿಗೂ ನೆನಪೆ ಪುಜಿ ಒಂಜೇ ಕ್ಷಣಟ್ ಅವೇನು ಮರೆತದು ದದಾಂಡಲ ಮಿಸ್ಟೇಕ್ ಮಲ್ಫಿರ್ ಅಥವಾ ದದಾಂಡಲ ನಮಕ್ ಮನಸ್ಸಿಗೆ ಬೇಜಾರು ಆಪುನ ಲೆಕ್ಕ ಪಾತಿರ್ವೇರು ಬಟ್ ನಮ್ಮ ಅವೇನು 2 ನಿಮಿಷ ಏನು ನೋಡು ನೆಕ್ಸ್ಟ್ ಮೂಮೆಂಟ್ಗೆ ಅವೇನು ಮರೆತು ಪೋಡು ಆ್ಯಕ್ಚುಲಿ ದಾಯ ಮರೆತು ಪೋಡು ಪಂಡ ಮನಸ್ಸಿಗೆ ಏರ್ ಬೇಜಾರು ಮಲ್ತೀರಾ ತಪ್ಪು ಮಲ್ತೀರಾ ಅಕುಲ್ ಟೆನ್ಷನ್ ಉಡುಪೋಡು ನಮ್ಮ ದಾಯ ಟೆನ್ಷನ್ ಉಡುಪೋಡು ನಮ್ಮ ನಿಯತ್ತುಡುಲ್ಲ ನಮ್ಮ ಅಕಲಿಗೆ ಉಪಕಾರ ಮಲ್ತಾ ನಮ್ಮ ಮಸ್ತ್ ಸ್ವೀಟ್ ಅದುಲ್ಲ ಸೊ ನಮ್ಮ ಅವೇನು ಬೇಗ ಆ ನೆಕ್ಸ್ಟ್ ಮೂಮೆಂಟಿಗೆ ಮರೆತು ಬಿಡೋಡು ಅಕುಲ್ ಟೆನ್ಷನ್ ಉಡುಪೋಡು ಸೊ ಇರಾಂಡಲ ನಿಕಲೆಗೆ ಅಂಚ ಮಲ್ದಿತ್ತಂಡ ಅವೇನು ಮನಸ್ಸು ಜಾಸ್ತಿ ಒಂದು ಮಸ್ತು ಪೊರ್ತು ಕೊರಗರೆ ಪೋಚಿ ಅಕುಲ್ ಮಲ್ದಿನ ತಪ್ಪುಗ ಅಕುಲೆ ಶಿಕ್ಷೆ ಅನುಭವಿಸಾವೇರು ಅಂತ ಪನೊಂದು ದಟ್ಸ್ ಆಲ್ ಹ್ಯಾಪಿ ದಸರಾ ಮಾತಿರೆಗ್ಲ 9 ದಿನದ ದಸರಾನು ಮಸ್ತ್ ಖುಷಿಟ್ಟು ಎಂಜಾಯ್ ಮಲ್ಪಲೆ ಇಲ್ಲಡೆ ಕುಲ್ಲೋಚೆ ದಯ ಮಲ್ತದ ಪಿದಾಯಿ ಬಲೆ ಪೂರ ದಸರಾದ ಕುಡ್ಲಾಡ ಸ್ಪೆಷಲಿ ಇತ್ತಾಡ ಕುಡ್ಲಾದ ದಸರಾದ ಪೊರ್ಲುಂತುಲೆ ನಿಕಲ್ನ ಉರುಡು ದಸರಾ ಎಂಚ ಮಲ್ಪಿರ ಅವೇನು ಪಿದಾಯಿ ಬತ್ತದು ನಿಕಲ್ನ ಜೋಕುಲ್ನೊಟ್ಟಿಗೂ ಫ್ಯಾಮಿಲಿದೊಟ್ಟಿಗೂ ಪೂರ ಬತ್ತದು ದಸರಾನ ಎಂಜಾಯ್ ಮಲ್ಪಲೆ ಇಲ್ಲಡೆ ಮಾತ್ರ ಕುಲ್ಲೋಚಿ ಓಕೆ ದಟ್ಸ್ ಆಲ್ ಫಾರ್ ಟುಡೇ ಪಿರತಿಕ್ಕು ಆಯ್ನಾತು ಬೇಗ ಬಕ್ಕೊಂಜಿ ಪೊಸತಾಯ್ನ ವೀಡಿಯೋಡು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರೋರ ಹ್ಯಾಪಿ ದಸರಾ ಟೇಕ್ ಕೇರ್ ಮಾತೆಲ್ಲ ಬಾಯ್